ಸುದೇಟ್ ಫುಲ್ ಜಿಂಜಿದು ಹೋದನು ಪೊಯ್ಯೆ ಪಂಪದಂಚಿ ಪಯರಜ್ಜಿ ಇಲ್ಲೇ ದುಂಬು ಸಂಕ ದಿಕ್ಕೊಂದು ಎಂಕ್ಲೆ ಪೋನಾಗ ಎದುರುಡು ಸಂಕ ಇಜ್ಜಿತ್ತಲೆ ಸಂಕ ಉಂಡಲ್ಲಿ ಸಂಕಲ ಉಂಡು ಬೊಕ್ಕ ನೀರಿಜ್ಜಿ ಅವುಜ್ಜಿ ಪೂರ ಬನಂತೇರ್ ಬಾರೆ ಪೂರ ಪೊಕ್ಕಡೆ ಪೊಕ್ಕಡೆ ಬನಂತೇರ್ ದಾಲ ತೊಂದರೆ ಇಜ್ಜಿ ಶಬರಿಮಲೆಕ್ ಬರ್ಪಿನಾಗಲೆ ಆರಾಮ್ಸೆ ಬರಲಿ ಟಾಯ್ಲೆಟ್ ಎಲ್ಲ ಉಂಡು ಪ್ರತಿ ಒಂಜಿ ಸೌಕರ್ಯ ಎಲ್ಲ ಉಂಡು ಮೂಲು ದಾಲ ತೊಂದರೆ ಬೇರೆ ಎಂಚ ಬರ್ಪಿನ ಜಂಗನೂರು ಬಸ್ ಬಿಡ್ಪೇರು ಜಂಗನೂರು ನೀಲಕಲ್ಲಿಗೆ ಬರ್ತದೆ ಬರೋಡು ಬಂದದ್ದು ಪೂರ ದಾಲಜ್ಜಿ ಆರಾಮ್ಸೆ ಬರೋಲಿ ದಾಲ ಪೊಯ್ಯೆ ಬತ್ತು ಬೆಂಗಳೂರು ಮೂಲು ಪಂಪೆದ ತಿಟ್ಟು ಸುದಕ್ಕೆ ಜತ್ತದು ಪೋಂದುಲ್ಲ ಸುದಕ್ಕೆ ಅಂದು ಪೊಯ್ಯದ ರಾಶಿಪುರ ಉಂಡು ಮೀರ ಸುದೆಟ್ಟ ಅಂತೂ ನೀರ್ಲ ಉಂಡು ನೀರು ಬಂಡ ಬೊಲ್ಲಪುರ ದಾಲಜ್ಜಿ ಏರ್ಲ ಪೋಡೇಡು ಪನ್ಪಿನ ವಿಷಯ ದಾಲಜ್ಜಿ ಆರಾಮ್ಸೆ ಬರೋಲಿ ಪೂರ ಪೊಯ್ಯೆ ಜಿಂಜಿದು ಹೋಗ್ತೀನಿ ಆತೆ ಪೊಯ್ಯೆ ಜಿಂದಿದ್ದು ಸಂಕದ ಮೇಲೆ ಪೊಯ್ಯೆ ಜಿಂದಲೆ ಸಂಕ ಪೂರ ಉಂಡಲೆ ಸಂಕಲ ಉಂಡು ಪೂರಲ ಉಂಡು ಮೂಲು ಪೊಯ್ಯೆ ಜಿಂಜಿದು ಸಂಕ ಅಡಿಕ್ ಹೋತು ನಾತೆ ಪೊಯ್ಯದ ಅಡಿಕ್ ಸಂಕ ಸಂಕದ ಮೇಲು ಪೊಯ್ಯೆ ಫುಲ್ಲು ಜಿಂಜಿದಿನ ಆತೆ ಇಂದೇ ನೀರು ತುಲೆ ದುಂಬುದ ಒಂಜಿ 10 15 ವರ್ಷದ ದುಂಬು ಪಂಪೆ ಇಂಚತ್ತು ನಂಚೊಂಡುತ್ತೆ 15 ವರ್ಷದ ತುಲೆ ದಾಲ ದುಂಬುದ ಸಂಕ ತುಲೆ ಮಣ್ಣು ಮಾತ್ರ ಜಿಂಜಿದ್ದೀನಿ ಪೊಯ್ಯೆ ಮಣ್ಣು ಪೂರ ಬರ್ತದೆ ನೀರು ಪೂರ ಕಂಪ್ಲೀಟ್ ಪೂಜಿದ್ದೀನಿ ಅತ್ರೆ ಎಂಕಲು ಕುಲೊಂದಿತ್ತಿನಂದು ಇಜ್ಜಿ ಪೆಂಡಲ್ ಎಂಕಲು ಕುಲೊಂದಿತ್ತಿನ ಪೆಂಡಲ್ದ ಅಂಶ ಇಜ್ಜಿ ಮಾತ್ರ they ಮೀಯಪ್ಪ ನಾಡೈತೆ ಇಂಚ ಮೀಡಾತಿ ಅಲ್ಲೇ ತುಲೆ ಎಂಚಂಡು ತುಲೆ ಸುದೆ ದುಮ್ಮುದ ಸಂಕಂದು ಅಲ್ಲೇ ಪೊಯ್ಯದ ಅಡಿಟಿತ್ತು ರಾತ್ರಿ ಪೊಯ್ಯೆ ಪೂರ ದೇಯ್ದೇರು ಕೊನೋದು ಮಿತ್ತ ನೀಲಗಲ್ಲಾಡು ಪಾಡ್ದಿರು ಪೊಯ್ಯೇನು ಪೂರ ಏತೋ ಲೋಡುಂಡವಳು ಮಿತ್ತು ಪೊಯ್ಯೆ ನೀಲಗಲ್ಲಡು ತೊಂದರೆ ಸ್ವಾಮಿನಗಳಿಗೆ ಬರ್ಪುಣಿಗೆ ಹೋಯರೇಗ್ಲ ತೊಂದರೆ ಅಜ್ಜಿ ಸ್ವಾಮಿ ಶರಣಯ್ಯಪ್ಪ.